ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತಾರೆಗೆಲ್ಲ ಹ್ಯಾಪಿ ಶಿವರಾತ್ರಿ. ಅಂಚೆನಿತ್ತೆ ನಮ್ಮ ಕುದ್ರಳಿಗೆ ಪೋಂದುಲ್ಲ ವರ್ಷಲ ಪಪ್ಪ ಅಂಚ ಇತ್ತೆಲ್ಲ ಪಿದಾಡ್ದ ಈ ವರ್ಷಲ ಪೋಂದುಲ್ಲ 10 ಗಂಟೆ 10 ಗಂಟೆ ಆದ್ ಬರ್ತೇನೆ ನನ್ನ ಪಿದಾಡ್ನಿ ಬಲಿ ಇಲ್ಲ ಗಾಯ್ಸ್. ಕುದ್ರಳಿ ಕಲ್ಪನೆ ಇಲ್ಲ ಹೋದಲ್ಲ ಶುರುಗಾಯ್ತು. ಇಲ್ಲಿ ಶಿವರಾತ್ರಿಗೆ ಮಸ್ತ್ ಜನ ಇಲ್ಲೇರು ತುಳಿ ಕೆಲವರು ಬೋದು ಬರಂದಿಲ್ಲೇರಿ ತುಳಿ ಎತ್ತೊಂದು ಬರ್ತಾ ನಮ್ಮ ಮೆತ್ಯ ಮಸ್ತ್ ಸಂತೆ ಉಂಟು. ಹೌದಾ ಕಂಜುಂಡು ತೆವಳೈ ಬೋಂದುಲ್ಲ ನಮ್ಮ ಚಪ್ಪಲ್ ದಿಯೋಡು ಮೂಲ ಎಲೆ ಮೂಲೆ ಎಲ್ಲ ದೇವರನ್ನ ದರ್ಶನ ಅಂತ ಬರ್ಪ ಪೋಪಿ ಮುಳ್ಪುಲ್ ಜನ ಇಲ್ಲೇರು ಇನ್ನು ಜಾಗರಣೆ ಉಂಡು ತಂಚ ಅದು ಮುಕ್ಕಲ್ಲೇರು ಈ ಥರ ಮೂಲೈಪೋದು ಬರ್ಪ ಚೀಟಿ ಬಂತಂದಿಲ್ಲೇ ಇರುತ್ತೆ ಮುಲ್ಪೂರ ಕುಲಂದಿರು ಜಾಗರಣೆಗೆ ಪೋಂದಿಲ್ಲ ಅಂಚು ಬೇರಿದ್ದ ಜಿರಾಫಿ ಪರ ತುಳೈತೆ ಅಂಚೆ ಬೋಂದಿಲ್ಲ ಅಂಚನೆ ದೇವರ ದರ್ಶನ ಪೂರ ಬಾರಿ ಅಂಡ್ ಮಸ್ತ್ ಜನ ಇತ್ತೀರು ಉಲಾಯಿ ಅಂಚನೆ ಉಲಾಯಿ ಪೂರ ವೀಡಿಯೋ ಮಂದಿ ಬೆರಿಚ ತಂಚಾದ ವೀಡಿಯೋ ಮಂದಿಂಚ ಚುರ್ಕುಲ್ವಾ ಚೂರು ಫೋಟೋ ಪೂರ ತೆತ್ತದು ಅಂಚು ಪಪ್ಪ ತುಳಿ ಚೆನ್ನೈ ತುಳಿ ಮುಲ್ಕೆರೆ ಶಿವನ ಶಿವ ಪೂಜೆದ ಇತ್ತೆ ನಮ್ಮ ಪ್ರಸಾದ ತೊಂದ್ರೆ ಪೋಂದಿಲ್ಲ ಮಸ್ತನಲ್ಲಿರು ಪ್ರಸಾದ ತಿಕ್ಕೋದು ಪ್ರಸಾದದ ತೊಂಡ ನಾನು ಹಂಚಿಪಿದೆ ಪಿದೆ ಪೋಂದಿಲ್ಲ ಪಿದೆ ಇವತ್ತ ನನ್ನ ಹನುಮಾನ್ ನಾಡೆ ಬುಕ್ಕ ಸಾಯಿಬಾಬಾ ನಾಡೆ ಬಯರುಂಟು
ದರ್ಶನ ಅಂಡೆ ನಾ ಪೋಪುನ ನಾನೈತೆ ಪೋಪು ನನ್ನ ಸಂತೆ ಪುರ ತೀರ ಹೋಗುಲ್ಲ ನನ್ನ ಚಪ್ಪಲ್ ಪಾಡ್ಡೆ ಬೈದ ನನ್ನ ಸಂತೆ ತಿರ್ಬೋದು ಬತ್ತಾ ಮೂರು 100 ರೂಪಾಯಿಗೆ ಮೂಜಿ ಬೈರಸ್ ರಸಂದುಲ್ಲೇರಮ್ಮ ಅಂಚೆ ಸೈಡ್ ತುಲೆ ಬಾಲ್ ತಕೊಂಡು ಗೊಬ್ಬುಣ ತುಲೆ ಮೂಲಲ ಬೈರಸ್ ತಂಗಡ್ದು ಅಂಚನೆ ಈ ಸಲ ಮಸ್ತ್ ಸಂತೆ ಮುಲ್ಪಾಲ ತೋಜುಂಡು ದೇವಸ್ಥಾನ 9 ಸ್ಟಿಕ್ಕರ್ ಬೋರ್ಡ మూడు ఫ్యాన్స్ ఐటమ్ ఫుల్ ఉండు బొచ్చా సరే ಸ್ವಲ್ಪ ಕೊಬ್ಬುಣ ಜೋಕೊಲ್ಲಾಪುರ ಪರ್ಚೇಸ್ ಬಂತಂದಿಲ್ಲ ಇಪ್ಪಪುರ തോന്നില്ല നല്ലതാണ് കൊടുന്നത് ബൊച്ചാ ಬೊಚ್ಚರಂಚೆ ಕ್ಲಿಪ್ಗೆ ಇರುತ್ತೆ ಬರ್ತಾರಮ್ಮ ತುಲೆ ಮುಲ್ಪ ಬಾಲ್ದಿಪುರ ಉಂಟು ಅಂಚೆನೆ ಭಾಳ ಜನ ಉಂಟು ತೋರಿಜ ಮಸ್ತ್ ಕಾಸ್ತಾನ 5 ರೂಪಾಯಿ ಕಟ್ಟಿರೋ ಅಂಚೆ ದಂಚಿಕೊಂಡು ಮೂರು ಪರ್ಚೇಸ್ ಮಂತಂದಿಲ್ಲ ಅದು ಒಂದಿಲ್ಲ ಅದು ಪುಣೆ ಮರೆಗೆ 50 ರೂಪೀಸ್ ಎತ್ತಾಯಿವಣ ಐವಾಗೆ ಮಸ್ತ್ ಬಗ್ಗೆ ಉಂಟು ಮುಂತಲೆ ಹೂಕೊಂಡು ನಾವು ತನ್ಮಾನ ಅಂಗಡಿ ಬರ್ತಾ ಫಸ್ಟ್ ಎತ್ತಿಗೆ ಮುಡ್ತೇವಣ್ಣ ನಮ್ಮ ಟಾಪ್ ಅಂಗಡಿ ಅಂತ ಉಂಟಾ ಬಸ್ಸಿಗೆ ಅಂಚೆ ಹಂಚಿಕೊಂಡಿಲ್ಲ ನಾನು ಸ್ಟಿಕ್ಕರ್ ತಿಕ್ಕರೆ ಬದಲಾಗಿ ಬರೀ ತಂದಿಲ್ಲ ತಿಕ್ಕಣ ಮಸ್ತವಾಗಿ ಉಂಟು ಸ್ಟಿಕ್ಕರ್ಸ್ ಲಬ್ಬರ್ಸ್ ಕೂಡ ಉಂಟು ಅಂಚೆ ಇಯರಿಂಗ್ಸ್ ಕೂಡ ಉಂಟು ಶೋಕ್ದ ಗೊತ್ತಾನ ಸ್ಟಿಕ್ಕರಾ ಸ್ಟಿಕ್ಕರ್ ತಂದಿಡ್ರಿ ಜನ ಕಮ್ಮಿ ಆಗಿದೆ ಅಂಚೆ ಅದು ಮುಖ ಸಂತೆ ತೇರಡು ಒಂದು ತುಲೆ ಮುಖ ಕೆಬಿತದ ಕೂಡ ಉಂಟು ಅಂಚಂಚಿ ಪೋಂದಿಲ್ಲ ಅದೆಪ್ಪ ಉಂಟದೆ ಗೊತ್ತೊಂದು ಜಾಸ್ತಿ ಮುಳ್ಳುಂಟು ತುಲೆ ಡ್ರೆಸ್ ಅಂಗಡಿ ಉಂಟು ಅಲ್ಲುಂಟು ಟಾಪ್ ಒಂದು ಪೋಂದಿಲ್ಲ ತೆಗಿತಾರ ಮಂಚ ಎప్పుడు ಅಂಚಿತ ಬ್ಯಾಗ್ ಕೆಲವು ಜನ ನನ್ನಲ್ಲ ದೇವಸ್ಥಾನ ಪೋಂದಿಲ್ಲ ಕೆಲವರು ಪೋಂದಿಲ್ಲ ಇಲ್ಲ ನಮ್ಮಿ ತಂಚಂಚಿ ಪೋದಿಲ್ಲ ಚೂರು ಮೂತುಲೆ ಚಪ್ಪಲ್ದಲ್ಲಿ ಚಪ್ಪಲ್ ಚಪ್ಪಲ್ ಮೂರು ಬ್ಯಾಗ್ ಅಂತ ಅದಕ್ಕೆ ಪೋಕುಳೆಂಚ ಪೋನ ಪುಣ್ಯ ನಮ್ಮ ಅಥವಾ ಬತ್ತರೆ ಟಾಂಡ್ ಎತ್ತಗಿಚ್ಚಿದ ಕೊರೊಂದುಲ್ಲೇರು ಪಾಪ ತಲೆ ಈ ಬ್ಯಾಗ್
ಇಲ್ಲೊಂದೊಂದು ಬ್ಯಾಗ್ ತಗೊಂಡಿರಮ್ಮ ಏತು ₹3 ಬ್ರೆಡ್ ಉಂಡು ಗೇಮ್ ಆവുന്നുണ്ട് ಅಲ್ಪತ್ತುಲೆ ಕೇಣಿಗೆ ತುಲೆ 3 ಪ್ಲೇಟ್ ಪೂರ ಬರಾಣಿ ಪೂರ ಉಂಟು ತುಲೆ ಲೋಟೆ ಪೂರ ಸೊಕ್ ಸೊಕ್ಕುಂಡು ದಪ್ಪಣ ಒಕ್ಕಡೆ ತೇರ ಬತ್ತ ಏತುಂದು ಕೇನು ಅಂತಷ್ಟು ತುಲೆ ನಿಮಗೆ ಹೌದು ಗೇಮ್ ಬುಕ್ಕ ಅಲ್ಪ ಸ್ಕ್ರೀನ್ ನಾಟಕ ಎಲ್ಲ ಕೊಡ್ತೇವೆ ನಮ್ಮ ಮುಲ್ಕುಳು ಅಂತ ಕೊಡ್ತೇನೆ ಇಲ್ಲ ಇದ್ದಾವಲ್ಲ ನಾವು ಅಮೃತಿ ನೋಡ್ತಾ ಇಯರಿಂಗ್ಸ್ ತಿರ್ಗ 66 ಇತ್ತಪಿದಾಡಿಯ ಮುಳ್ತೊಳ್ದು ಗಂಟೆ ಒಂಜರ ಒಂದು ಬರ್ತದೆ ನೆನಪಿದಾಡ್ನಿಲ್ಲ ಗಂಟೆ ನಿಕ್ಲಿಗ್ಲಿ ವಿಡಿಯೋ ಇಷ್ಟ ಅಂದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಆ್ಯಂಡ್ ಶೇರ್ ಪ್ಲೇ ಬಾಯ್